ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/6/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಶಾಂತಿದ ಆಧಾರದ ಮಿತ್ತನಿಕುಲು ವಿಶ್ವಡು ಒಂಜಿ ಧರ್ಮ ಒಂಜಿ ರಾಜ್ಯದ ಸ್ಥಾಪನೆ ಮಲ್ಪರು. ಇಂದು ಶಾಂತಿದ ಅಭಿಮಾನವಾದುಂಡು. ಪ್ರಶ್ನೆ: ಇಡೀ ಪ್ರಪಂಚ ತನ್ನಾತಿಗೆ ಎಂಚ ಸ್ಥಾಪಿತಾದ ಮಲ್ತೊಂದುಂಡು, ಬೊಕ್ಕ ನಿಕುಲು ಜೋಕುಲು ಎಂಚ ಮಲ್ತೊನರು? ಉತ್ತರ: ಇಡೀ ಪ್ರಪಂಚ ಭಗವಂತನ ಸರ್ವವ್ಯಾಪಿ ಪಂಡು ಪಣ್ ತನ್ನಾತಿಗೆ ಸ್ಥಾಪಿತ ಮಲ್ತೊಂದುಂಡು. ಬೊಕ್ಕ ನಿಕುಲು ಜೋಕುಲು ಬಾಬಾ ಬಾಬಾ ಪಂಡು ಐದು ಬೊಕ್ಕ ಒಂಜಿ ವೇಳೆ ಕಾಮಾಗ್ನಿರ್ದು ಸ್ವಯಂನು ಭಸ್ಮ ಮಲ್ತೊನರು ಪಂಡಿತ್ತಂಡ ಸ್ಥಾಪಿತ ಬುಡುಪರು. ಮಾಯೆ ಪೆಟ್ಟು ಜೋರಾದ ಕೊರ್ಪುಂಡು. ಬಾಬಾ ತೆರಿಪಯರು, ಹೇ ಮಧುರ ಮುದ್ದು ಜೋ ಆತ್ಮಲೆ, ಇತ್ತೆ ಸತೋ ಪ್ರಧಾನಾದ ಭಸ್ಮಾಸುರರತ್ತು ಪಂಡ ಇತ್ತೆ ಸತೋ ಪ್ರಧಾನಾಲೆ ಭಸ್ಮಾಸುರ ವಚ್ಚಿ ಪಂಡ. ಓಂ ಶಾಂತಿ. ಎಂಕುಲು ಮಾತೆರ್ಲ ಇತ್ತೆ ಅಂಧಕಾರಡ್ದು ಬೊಲ್ಪುದ ಕಡೆಕ್ ಪೋಂದುಲ್ಲ ಪನ್ಪುನ ಜೋಕುಲು ತೆರಿಯುಂದರು. ಚಂದ್ರಮನ ಬೊಲ್ಪು ಇಂಚೊಂಡು ಎಂಚ ಸೂಕ್ಷ್ಮ ತೊಂಡಿತ್ತಿಲಕ ಸೂರ್ಯ ಉದಯನಗ ಬೆಚ್ಚೇರುಂಡ ಚಂದ್ರಮಲ ಶೀತಲತೆಯನ್ನು ಕೊರ್ಪುಂಡು. ಇತ್ತೆ ಬೊಲ್ಪಂತು ಈ ಕಣ್ಣುಗಾದು ಉಂಡು. ಆತ್ಮಗಳ ಸಹ ಕಣ್ಣುಂಡು. ಆತ್ಮಗು ದಿವ್ಯ ಬುದ್ಧಿದ ಕಣ್ಣು ದಿಕ್ಕುಂಡು. ಆತ್ಮಗು ಗೊತ್ತುಂಡು ಅವಶ್ಯವಾದ ಇತ್ತೆ ಬೇಹದ್ದದ ಬಾಬನ್ನು ತೆರಿಯೊಂದ. ಬೊಕ್ಕ ಇಂದುವೇ ಕಣ್ಣುರ್ದು ಬ್ರಹ್ಮನ ರಥ ಏರಡ ಶಿವಬಾಬಾ ಪ್ರವೇಶ ಮಲ್ಪಿರೋ ಅರೆ ಅಕ್ಲಿನ ತೆರಿಯೊಂದಿರು. ಇತ್ತೆ ನಿಕುಲು ಜೋಕುಲೆಗ್ ಪರಿಚಯ ತಿಕ್ಕದಂಡು. ಏಪ ಎದುರುಡು ಮಿಲನ ಮಲ್ಪರೋ ಅಪಗನೆ ಪರಿಚಯ ಪಂಡು. ನಂದಿಗನ ಭಗೀರಥ ಪಂದು ಪನ್ಪೇರು. ನಂದಿಗನಕ್ಕೂ ಸದಾ ಬಸವನು ತೋಚಿಪವೇರು. ಭಗೀರಥ ಪಂದು ಕೂಡ ಮನುಷ್ಯರನ್ನು ತೋಚಿಪವೇರು. ಶಂಕರನ ಚಿತ್ರನು ತೋಚಿಪವೇರು. ಬೊಕ್ಕ ಅರೆರ್ದು ಗಂಗೆ ಬತ್ತನು ಪಂದು ತೆರಿಪವೇರು. ಇತ್ತೆ ನೀರಿದ ಗಂಗೆ ಅಂತತ್ತು ಇಂದೇನು ಇತ್ತೆ ನಿಕುಲು ತೆರಿಯೊಂದರು. ನಿಕುಲು ಬ್ರಾಹ್ಮಣರಿಗೆ ಇತ್ತೆ ಮಾತಾ ಶಾಸ್ತ್ರ ಇಂಚಿನವು ಮಾತೆತ್ತಲ ಜ್ಞಾನ ಉಂಡು. ಮಾತಾ ವೇದ ಶಾಸ್ತ್ರ ಅತ್ತನ ಗ್ರಂಥಲು ಉಪನಿಷತ್ತುಲು ಇಂಚಿನವು ಸಾರೋನು ತೆರಿಪವೇರು. ಕೆಲವರು ಇಂಚಿನ ಜೋಕುಲುಲ್ಲೇರು ಅಕುಲು ಏಪಲ ಏ ಒವ್ವೆ ಶಾಸ್ತ್ರ ಇಂದೇನು ಓದುತ್ತಿಜ್ಜಿರು. ಬೊಕ್ಕ ಕೇಂದಿನ ಇಜ್ಜಿ ಆಂಡ ಮಾತಾ ವೇದ ಶಾಸ್ತ್ರದ ಸಾರೋನು ತೆರಿಪಾಂದುಲ್ಲೇರು ತೆರಿಯೊಂದುಲ್ಲೇರು. ಅವಿದ್ಯಾವಂತರು ವಿದ್ಯಾವಂತರು ತೀಕ್ಷ್ಣವಾದ ಪೋಪೇರು. ವಿದ್ಯಾವಂತರು ಅವಿದ್ಯಾವಂತರನ್ನ ಎದುರುಡು ತರೆಬಗ್ಗವರು. ಇಜ್ಜಿ ಪಂಡಿತ್ತಂಡ ಅವಿದ್ಯಾವಂತರು ವಿದ್ಯಾವಂತರನ್ನ ಎದುರುಡು ತರೆ ಬಗ್ಗವರು. ಮುಲ್ಪ ಇಂದು ವಿಚಿತ್ರವಾದುಂಡತ್ತೆ. ಮುಲ್ಪ ಎಂಚಿನೆಲ್ಲ ಓದಂದೆತ್ತುಂಡಲ ಸಹ ಮಾತಾ ವೇದ ಶಾಸ್ತ್ರಗಳು ಧರ್ಮಲು ಭಕ್ತಿ ಮಾರ್ಗದ ಕರ್ಮಕಾಂಡನು ತೆರೆದುಪ್ಪೇರು. ಮನುಷ್ಯರು ವಾನಪ್ರಸ್ಥ ಸ್ಥಿತಿಟೆ ಗುರುಕುಲೇನು ಮಲ್ತೊನರು. ಐದು ಬೊಕ್ಕ ಗುರುಕುಲು ಕುಳುದು ಅಕ್ಲೆಗ್ ಶಾಸ್ತ್ರ ಇಂಚಿನೈನು ತೆರಿಪವೇರು. ಮೊಕುಲೆರ್ದು ಪರಮಾತ್ಮನ ಕೈತಲ್ ಪೋಪುನ ಮಾರ್ಗ ತಿಕ್ಕುನು ಪಂದು ಆ ಮನುಷ್ಯರು ತೆರಿವೇರು. ಎಂಚ ಒವ್ವೆ ಪರ್ವತ ಇತ್ತಂಡ ಅಲ್ಪಗು ಎಂಚಾಂಡಲ ಮಿತ್ತು ಪೋದು ಮಿತ್ತು ಏರ್ದು ಪೋಡಾಪುಂಡು. ಆಂಡ ಈ ರೀತಿ ಅತ್ತು ನಿಕುಲು ಎಂಚಿನೆಲ್ಲ ತೆರಿಯೊಂದಿಜರು. ಆಂಡ ಇತ್ತೆ ಮಾತೆಲ್ಲ ತೆರಿಯೊಂದರು. ಕುಮಾರಿಯರ್ನ ಮುಖಾಂತರನೆ ಭೀಷ್ಮ ಪಿತಾಮಹ ಇಂಚಿನಕ್ಲೆಗ್ಲ ಪರಂಪಿತ ಪರಮಾತ್ಮನೆ ಜ್ಞಾನದ ಬಾನನು ಹಾಕುವರು. ಪ್ರಪಂಚ ಈ ಪಾತೆರನು ತೆರಿಯೊಂದಿಜರು. ಜಗದಂಬ ಸರಸ್ವತಿ ಕುಮಾರಿಯಾದುಲ್ಲರತ್ತೆ. ಪ್ರಪಂಚಲ ಈ ಪಾತೆರನು ತೆರಿಯೊಂದಿಜರು. ಮಲ್ಲ ಮಲ್ಲ ಪಂಡಿತರು ಸರಸ್ವತಿ ಪನ್ಪುನ ಸರ್ನೇಮ್ ದಿಯೊಂದಿರು. ವಾಸ್ತವಡು ಜ್ಞಾನ ಸಾಗರದು ಪಿದರ್ದಿನ ಜ್ಞಾನದ ಸರಸ್ವತಿ ಮಮ್ಮ ಆದುಲ್ಲೇರು. ಅವಶ್ಯವಾದ ಇತ್ತೆ ಕನ್ಯೆರಳ ಶಕ್ತಿ ಜಾಸ್ತಿ ಬರ್ಪುಂಡು. ದೇಪಂಡ ಅಕುಲು ಉಲ್ಟಾ ಏನಿನು ಏರುಜೇರು. ಪುರುಷರು ಏಪ ಮದುಮೆ ಮಲ್ತೊನೇರು ಅಪಗ ಸ್ತ್ರೀಯರಡಲ ಮೋಹ ಉಂಡಾದುಪ್ಪುಂಡು. ಐದು ಬೊಕ್ಕ ಅಪ್ಪ ಅಮ್ಮ ಅಂಚಿನಕುಲು ಮಾತೆರ್ದಲ ಮೋಹನ್ ತೆತ್ತದು ಸ್ತ್ರೀಗೆ ಬಲಿಯಾಪೇರು. ಐದು ಬೊಕ್ಕ ಜೋಕುಲು ಜನ್ಮ ಆಯ್ನ ಮಿತ್ತು ಮೋಹ ಅಕ್ಕಲೆಡ ಪಿದರ್ದು ಪೋಪುಂಡು. ಇತ್ತೆ ನಿಕುಲು ಜೋಕುಲು ಮಾತೆರ್ದಲ ನಷ್ಟಮೋಹಿಯಾದುಪ್ಪರು. ನಿಕ್ಲಿನ ಆತ್ಮ ನಿಶ್ಚಯ ಮಲ್ತೊನ್ಲಿ. ಆತ್ಮದ ಯೋಗ ಬಾಬನ್ ಜೊತೆ ಉಂಡು. ಯೋಗ ಪಂಡ ನೆನಪು. ನಿಕ್ಲಿನ ಪಾತೆರನೆ ಭಿನ್ನ ಆದುಪ್ಪುಂಡತ್ತೆ. ಕನ್ಯೆಯಂತೂ ಪವಿತ್ರ ಆದುಪ್ಪೇರು. ಅಕುಲು ಒವ್ವೆ ತೀರ್ಥಯಾತ್ರೆನು ಮಲ್ಪುಜಿರು. ದೇಪಂಡ ಪವಿತ್ರ ಆದುಪ್ಪೇರು. ಮನುಷ್ಯರು ಪಾಪನು ಪರಿಹಾರ ಮಲ್ತೊಂಡ್ರೆ ತೀರ್ಥಯಾತ್ರೆನು ಮಲ್ಪೇರು. ಗಂಗೆ ಪತಿತ ಪಾವನಿ ಪಂದು ತೆರಿವೇರು. ಪತಿತ ಪಾವನಿ ಅಂತೂ ಒರಿಯೇ ಉಪ್ಪಡತ್ತೆ. ಗಂಗೆ ಪತಿತ ಪಾವನಿಯಾದಿತ್ತೆರಡ ಕುಡ ಅಲ್ಪಗು ದಾಯೆಗ್ ಪೋಡು. ಅಲ್ಪ ತೂಯೆರೆ ಪೋಪೆರ್. ಬಾಣೊನು ಹಾಕುವೆರ್ ಗಂಗೆ ಪಿದಯಿ ಬತ್ತುಂಡು ಪಂದ್ ಪನ್ಪೆರ್. ಒಂಜಿ ಗೋಮುಖೊನು ಮಲ್ತುದು ದೀಪೆರ್. ಐನೆರ್ದವರ ಬಾಬಾ ಕುಲ್ಲುದು ತೆರಿಪೆರ್, ಜೋಕುಲೆ ನಿಕುಲು ಆತ್ಮ ಆದುಲ್ಲರ್, ನಿಕುಲೆನ್ ಆತ್ಮ ಪಂದ್ ತೆರಿದು ಎನನ್ ನೆನಪು ಮಲ್ಪುಲೆ. ಯಾನ್ ಅಪ್ಪಲ ಆದುಲ್ಲೆ, ಸದ್ಗುರುಲ ಆದುಲ್ಲೆ. ಮಂದಿರೊಡು ಕೃಷ್ಣನ ಪಾದೊನು ತೊಜಿಪವೆರ್. ಶಿವಬಾಬಾಗಂತೂ ತನ್ನ ಪಾದೊಲೇ ಇಜ್ಜಿ. ದಾಯೆ ಪಂಡ ಆರ್ನ ಕಾರುಡು ದೂಲಾಯೆರೆ ಅರೆಗ್ ಶರೀರನೇ ಇಜ್ಜಿ. ಬಾಬಾ ತೆರಿಪೆರ್, ಜೋಕುಲೆ ಶಿವಬಾಬನ ಚರಣೊಡು ದೂಲಾಯೆರೆ ಬಲ್ಲಿ. ಯಾನ್ ಇಂದು ಮಾತ ಕಲಿಯುಗಿ ರೀತಿ ನೀತಿಲೆರ್ದ್ ನಿಕುಲು ಜೋಕುಲೆನ್ ಬುಡ್ಪವೆ. ಎಂಕ್ ಚರಣೊಲೇ ಇಜ್ಜಿ ಪಂದ್ ಪಂಡ ಕಾರುಲೇ ಪಾದೊಲೇ ಇಜ್ಜಿ ಪಂದ್ ಪನ್ಪೆರ್. ಶಿವಗಂತೂ ತಮ್ಮ ಶರೀರನೇ ಇಜ್ಜಿ. ಇಂದು ಅಂತೂ ಬ್ರಹ್ಮನ ಶರೀರವಾದುಂಡು. ಐನೆರ್ದವರ ನಿಕುಲು ಶಿವಬಾಬನ ಪೂಜೆನ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಶಿವಬಾಬಾ ಈ ಭಾಗ್ಯಶಾಲಿ ರಥೊಡು ಬೈದೆರ್. ಭಕ್ತಿ ಮಾರ್ಗೊಡು ಶಿವೋಹಂ ಯಾನೇ ಶಿವ ಪಂದ್ ಪನ್ಪುನಕುಲ್ನ ಮಿತ್ತ್ ಪೂನು ಪಾಡುವೆರ್. ಇಂದು ಮಾತಲ ಭಕ್ತಿ ಮಾರ್ಗದ ರೀತಿ ಪದ್ಧತಿಲೇ ಆದುಂಡು. ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಜ್ಜೆರ್. ಸ್ತ್ರೀಯರು ಲಿಂಗ ಪೂಜೆನ್ಲ ಮಲ್ಪೆರೆ ಬಲ್ಲಿ ಪಂದ್ ಪನ್ಪೆರ್. ಆಂಡ ಅಕುಲು ಏರಾದುಲ್ಲೆರ್ ಪನ್ಪುನೇನ್ ತೆರಿಯೊಂದಿಜ್ಜೆರ್. ವಾಸ್ತವೊಡು ಶಿವಬಾಬಾ ಇಂಚಿನ ಲಿಂಗ ರೂಪೊಡಂತೂ ಇಜ್ಜೆರ್. ಆರ್ ನಕ್ಷತ್ರದ ಸಮಾನ ಉಲ್ಲೆರ್. ಆರ್ನ ಪೂಜೆನ್ ಮಲ್ಪೆರೆ ದಾಯೆಗ್ ಸಾಧ್ಯ ಇಜ್ಜಿ. ಶಿವ ಪಂಡ ಪರಂಪಿತ ಪರಮಾತ್ಮ ಕಲ್ಯಾಣಕಾರಿಯಾದುಲ್ಲೆರ್. ಆರೇ ಪತಿತೆರೆರ್ದ್ ಪಾವನ ಆದ್ ಮಲ್ಪೆರ್. ಮಾತೆರ್ನಲ ಕಲ್ಯಾಣ ಮಲ್ಪೆರ್. ಏರ್ ಸುರುಕು ಲಕ್ಷ್ಮೀನಾರಾಯಣ್ ಇತ್ತೆರ್ ಅಕುಲು 84 ಜನ್ಮನು ದೆತೊಂದು ಪತಿತಾದುಲ್ಲೆರ್. ಐರ್ದವರ ಬೊಕ್ಕ ಮಾತೆರ್ಲ ಪತಿತಾದ್ ಬುಡಿಯೆರ್. ಸತೋ ಪ್ರಧಾನರ್ದ್ ಸತೋ ರಜೋ ತಮೋಡು ಮಾತೆರ್ಲ ಬತ್ತು ಬುಡಿಯೆರ್. ಮಾತೆರ್ನಲ ಕಲ್ಯಾಣ ಮಲ್ಪುನಾರು ಒರಿ ಬಾಬಾದುಲ್ಲೆರ್. ಈ ಸಮಯಡ್ ಮನುಷ್ಯರು ಮಾತೆರ್ಲ ಪತಿತಾದುಲ್ಲೆರ್. ಸುರುಕು ಬನ್ನಗನೆ ಪತಿತಾದುಪ್ಪುಜೆರ್, ಸುರುಕಂತೂ ಪಾವನ ರೂಪೆರ್. ಇನ್ನೇನು ಬಾಬಾ ತೆರಿಪೆರ್, ಎನ್ನ ಮುದ್ದು ಕಳೆದು ಪೋಯಿನ ಜೋಕುಲೆ ಅತ್ತಂಡ ಸಾಲಿಗ್ರಾಮಲೆ ಬಾಬಾ ಈ ಬಾಯಿರ್ದ್ ಎಂಚಿನೆಲ್ಲ ಪನೊಂದಿತ್ತೆರ್ ಪಂದಿತ್ತಂಡ ಕೇನೊಂದುಲ್ಲರ. ಇಂಚ ಬೇತೇರ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ಯಾನ್ ಸದಾ ಪಾವನ ಈ ಶರೀರದ ಮುಖಾಂತರ ನಿಕುಲು ಆತ್ಮನ ಜೊತೆ ಪಾತೆರೊಂದುಲ್ಲೆ ಪಂದ್ ಒವ್ವೇ ಸನ್ಯಾಸಿಲು ಪಂಡ್ರೆ ಸಾಧ್ಯ ಇಜ್ಜಿ. ಇನ್ನೇನು ಬಾಬಾನೇ ಪನ್ಪೆರ್. ಕೆಲವರು ಬಾಬಾ ಬಾಬಾ ಪಂದ್ ಕುಡ ಭಸ್ಮಾಸುರಾದ್ ಬುಡ್ಪೆರ್. ಮಾಯೆ ಪೆಟ್ಟಿನ ಕೊರ್ಪುಂಡು ಪಂಡ ನಿಕ್ಲೆನ್ ಭಸ್ಮ ಮಲ್ತೊನುವೆರ್. ಪಂಡ ಅಕ್ಲೆನ ಅಕ್ಲೆನ್ ಭಸ್ಮ ಮಲ್ತೊನುವೆರ್. ದಾಯೆ ಪಂಡ ಕಾಮ ಅಗ್ನಿಯಾದುಂಡತ್ತೆ. ನಿಕುಲು ಬ್ರಾಹ್ಮಣರನ್ನ ಬುಡಿಯೆರ್ಡ ಇಡೀ ಪ್ರಪಂಚ ಭಸ್ಮಾಸುರನ ಪ್ರಪಂಚವಾದುಂಡು. ದಾಯೆ ಪಂಡ ಪರಮಾತ್ಮನ ಸರ್ವವ್ಯಾಪಿ ಪಂದ್ ಅಕ್ಲೆನ್ ಸ್ಥಾಪಿತ ಮಲ್ತೊನುವೆರ್ ಪಂದಿತ್ತಂಡ ಭಸ್ಮಾಸುರಾದುಪ್ಪೆರತ್ತೆ. ಬಾಬಾ ಬತ್ತುದು ಭಸ್ಮಾಸುರತನೊರ್ದು ಬುಡ್ಪವೆರ್. ಬೊಕ್ಕ ತೆರಿಪೆರ್, ಮಧುರಾತಿ ಮಧುರ ಜೋಕುಲೆ ನಿಕುಲು ಎನ್ನ ಸಂತಾನಾದುಲ್ಲರ್. ನಿಕುಲು ಬ್ರಹ್ಮಾಂಡಡುಪ್ಪುವರು. ಅಲ್ಪ ನಿಕುಲು ಅಶರೀರಿಯಾದುಪ್ಪುವರು. ಐನೆರ್ದವರ ಒವ್ವೇ ಸಂಕಲ್ಪ ವಿಕಲ್ಪಲು ನಡಪುಜಿ. ಐರ್ದ್ ಬೊಕ್ಕ ಪಾತ್ರೊಡು ಬರ್ಪರ್. ಈ ನಾಟಕಲ ಸಹ ಮಲ್ತುದಿತ್ತುಂಡು. ಇತ್ತೆ ನಿಕುಲ್ನ ಪ್ರಾರಬ್ಧ ಉಂತುದುಂಡು. ಇತ್ತೆ ನಿಕುಲು ತ್ರಿಕಾಲದರ್ಶಿ ಆವೊಂದುಲ್ಲರ್. ಈ ನಿಕುಲ್ನ ಸಂಸ್ಕಾರಲ ಮುಲ್ಪನೆ ಪ್ರಾಯಲೋಪ ಆದ್ ಬುಡ್ಪುಂಡು. ಈ ಜ್ಞಾನ ಸತ್ಯಯುಗಡುಪ್ಪುಜಿ. ಓಡೆ ಮುಟ್ಟ ಮೂಲುಪ್ಪರ್ ಅಡೆ ಮುಟ್ಟ ಜ್ಞಾನ ಉಪ್ಪುಂಡು. ತೆರಿಂಡೆ ಏರಾಂಡಲ ಮುಲ್ಪೊಡ್ದು ಸಂಸ್ಕಾರನು ದೆತೊಂದು ಪೋಪೆರ್ ಪಂಡ ನನೊಂಜಿ ಜನ್ಮಡು ಆ ಸಂಸ್ಕಾರ ಇಮರ್ಜಿ ಆನಗ ಐತಾನುಸರಣೆ ಈ ಶಕ್ತಿ ಸೇನೆಡ್ ಬತ್ತುದು ಕುಡ ಸೇರುನೆರ್. ಎಂಚ ಸೈನಿಕರ್ನ ಉದಾಹರಣೆ ಅಕುಲು ಒಂತೆ ಮಲ್ಲಾಕುಲು ಆವೊಂದಿತ್ತಿಲೆಕನೆ ಪೋದು ಸೈನ್ಯಡು ಸೇರುನೆರ್. ಕೆಲವರಿಗೆ ಮುಲ್ಪ ಜನ್ಮ ದೆತೊಂಡ ವಾ ಸಂಸ್ಕಾರನ್ಲ ದೆತೊಂದು ಪೋಪೆರ್. ಐತ ಅನುಸಾರ ಎಡ್ಡೆ ಇಲ್ಲಲ್ ಪೋದು ಜನ್ಮ ದೆತೊನುವೆರ್. ಕುಡ ಅಂಚಿನ ಸಂಸ್ಕಾರದಕುಲು ಎಲ್ಯ ಜೋಕುಲಾದುಪ್ಪುನಗನೆ ಮುಲ್ಪಗ್ ಬರ್ಪೆರ್. ಐರ್ದ್ ಬೊಕ್ಕ ಸ್ವರ್ಗಡು ಪೊಸ ಜನ್ಮನು ದೆತೊನ್ನಗ ಮುಲ್ಪದ ಸಂಸ್ಕಾರ ಬರ್ಪುಂಡು. ಈ ಸಂಸ್ಕಾರ ವಿಸ್ಮೃತಿಯಾದ್ ಬುಡ್ಪುಂಡು. ಕೆಲವು ಜೋಕುಲೆಗ್ ಕೆಲವರೆನ್ ತೂದು ಮಸ್ತ್ ಪ್ರೀತಿ ಉಪ್ಪುಂಡು. ಪಂಡ ಅಕ್ಲೆನ್ ತೂಯಿನ ತಕ್ಷಣ ಆ ಆತ್ಮಗ್ ಖುಷಿ ಆಪುಂಡು. ಆಂಡ ಕರ್ಮೇಂದ್ರಿಯಲು ಎಲ್ಯಾದುಪ್ಪುನ ಕಾರಣ ಪಾತೆರ್ರೆ ಸಾಧ್ಯ ಆದುಪ್ಪುಜಿ. ಮಲ್ಲಾಯಿ ಬೊಕ್ಕ ಸಂಸ್ಕಾರ ವಿಸ್ಮೃತಿಡ್ ಬರೊಂದು ಪೋಪುಂಡು. ಬಾಬಾ ಏತೊಂಜಿ ಪಾತೆರನು ತೆರಿಪವೆರ್. ಪರಮಪಿತ ಪರಮಾತ್ಮನ ಆದುಲ್ಲೆರ್ ಪಂದಿತ್ತಂಡ ಪಿತರ್ದ್ ಆಸ್ತಿ ಅವಶ್ಯವಾದ್ ತಿಕ್ಕೊಡು. ಆರ್ ಸ್ವರ್ಗದ ರಚಯಿತ ಆದುಲ್ಲೆರ್, ನರಕದ ರಚಯಿತ ಪಂದ್ ಪನ್ಪುಜೆರ್. ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಎಂಕುಲು ಬಾಬರ್ದ್ ಸ್ವರ್ಗದ ಆಸ್ತಿನ ಪಡೆಯೊಂದುಲ್ಲ. ಕಲ್ಪ ಕಲ್ಪಲ ಪಡೆಯೊಂದುಲ್ಲ. ಈ ಸಮಯಡೇ ಬೇಹದ್ದುದ ಬಾಬರ್ದ್ ಬೇಹದ್ದುದ ಸುಖದ ಆಸ್ತಿ ತಿಕ್ಕುಂಡು. ಇಂದೆನ್ ಕೇವಲ ನಿಕುಲೆ ಪಂಡ ಸಾಧ್ಯ. ದೇಪಂಡ ಇಂದು ಪೊಸ ಪಾತೆರಾದುಂಡು. ನಿಕುಲು ತೆರಿಪವರು ಗೀತೆ ಅಪ್ಪೆಯಾದುಂಡು. ಒರಿನ ಮಾತಲ ಶಾಸ್ತ್ರಲು ಗೀತೆದ ಜೋಕುಲಾದುಂಡು. ಗೀತೆರ್ದೇ ರಾಜಯೋಗದ ಅತ್ತಂಡ ಸ್ವರ್ಗದ ರಾಜ್ಯಾಧಿಕಾರ ಆಸ್ತಿ ತಿಕ್ಕುಂಡು. ಬಾಕಿ ಜೋಕುಲೆರ್ದ್ ಆಸ್ತಿ ದಾನ ತಿಕ್ಕುಂಡು. ನಿಕುಲಂತೂ ಇತ್ತೆ ಪಾರಸ ಬುದ್ಧಿದಕುಲಾದ್ ಉಲ್ಲರು. ಐನೆರ್ದವರ ನಿಕಲ್ನ ಮಹಲ್ ಇಂಚಿನವುಲ ಸಹ ಮಸ್ತ್ ತೀವ್ರ ಗತಿರ್ದ್ ಆಪುಂಡು. ನಿಕಲ್ನವು ಶಾಂತಿದ ಜಂಭ ಅಭಿಮಾನವಾದುಂಡು. ಮನುಷ್ಯರ್ನ ವಿಜ್ಞಾನದ ಜಂಭ ಅಭಿಮಾನವಾದುಂಡು. ನಿಕುಲು ಸರ್ವಶಕ್ತಿವಂತ ಬಾಬರ್ದ್ ರಾಜ್ಯಭಾರ ಪಡೆಪರು. ಭಾರತದ ಮಾಲೀಕಾದುಪ್ಪರು. ವಿಶ್ವದ ರಚಯಿತ ಎಂಕ್ಲೆನ್ ವಿಶ್ವದ ಮಾಲೀಕ ಆದ್ ಮಲ್ಪರೆಗೋಸ್ಕರ ಎಂಕ್ಲೆಗ್ ಓದವೆರ್ ಎಂದು ಸದಾ ಬುದ್ಧಿಡ್ ದೀವೊನ್ಲೆ. ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿನ ಕೊರ್ಪೆರಂದಿತ್ತಂಡ ಒಂಜಿ ಸೆಕೆಂಡ್ ಬಾಬಾ ಮೊಕ್ಲೆಡ ಪ್ರವೇಶ ಮಲ್ಪೆರೆ ಸಾಧ್ಯಜ್ಜೆ. ಒಂಜಿ ಸೆಕೆಂಡ್ ಆತ್ಮ ಮುಲ್ಪೊರ್ದು ಲಂಡನ್ ಅಮೇರಿಕ ಇಂಚಿನ ಕಡೆ ಪೋದು ಜನ್ಮ ಪಡೆಪುಂಡು. ಆತ್ಮ ರಾಪುನ ದಲವಾದುಂಡು. ಆಂಡ ಏತಿ ಎಲ್ಯ ನಕ್ಷತ್ರವಾದುಂಡು. ಪುನರ್ಜನ್ಮ ಅಂತೂ ಮನುಷ್ಯರು ಅವಶ್ಯವಾದ ಒಪ್ಪುವೆರು. ನಿಕುಲು ಏತೊಂಜಿ ಪುನರ್ಜನ್ಮನು ಪಡೆತಾರೆ. 84 ಜನ್ಮೊಲೆಡ್ ಅವಶ್ಯವಾದ ಬರಡಾಪುಂಡು. ಏರು ಸಂಪೂರ್ಣ ಪತಿತ ಶೂದ್ರ ಬುದ್ಧಿದಕುಲಾದುಲ್ಲೆರು ಅಕುಲು ಬತ್ತದು ಕೂಡ ಸ್ವಚ್ಛ ಬುದ್ಧಿದಕುಲಾಪೆರು. ಸ್ವಚ್ಛ ಬುದ್ಧಿದ ಸಂಘ ಅವಶ್ಯವಾದ ಸ್ವಚ್ಛವಾದೇ ಮಲ್ಪುಂಡು. ಇತ್ತೆ ನಿಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲರು. ಬಾಬಡ ವಾ ಗುಣಕುಲುಂಡೋ ಐನು ನಿಕುಲು ಧಾರಣೆ ಮಲ್ಪರು. ನಿಕುಲು ಸಹ ಮನ್ಮನ ಭಾವ ಪಂದು ಪನ್ಪರು. ಐನೆರ್ದವರ ನಿಕುಲ್ನ ಆತ್ಮಲ ಸಹ ಸ್ವಚ್ಛ ಆದ್ ಬುಡ್ಪುಂಡು. ಆಂಡ ದಿವ್ಯ ಬುದ್ಧಿದ ಬೀಗ ಬಾಬನ ಕೈತಲೇ ಉಂಡು. ನಿಕುಲು ಮನುಷ್ಯರಿರ್ದು ದೇವತೆ ಆಪುನ ಕಾರಣ ಜೋಕುಲೆಗ್ಲ ಕಿರೀಟ ತೋಜಿಪವೆರು. ಇಜ್ಜಂದಿತ್ತಂಡ ಎಲ್ಯ ಜೋಕುಲೆಗ್ ಕಿರೀಟ ಉಪ್ಪುಜಿ. ಮಾತೆಯರು ಎಂಕುಲು ಪೋದು ಮಹಾರಾಣಿ ಅಪ್ಪ ಪಂದು ಸಾಕ್ಷಾತ್ಕಾರೊರ್ದು ತೂಪೆರು. ಅಪಗ ಎಂಕುಲು ಆತ್ಮಲು ಪತಿತಾದುಲ್ಲ ಪಂದು ಜ್ಞಾನೊರ್ದು ತೆರಿಯೊಲಿ. ಯಾನ್ ಬಡಗಿಯಾದುಲ್ಲೆ. ಯಾನ್ ಪಂಡ ಯಾನ್ ಮರತ ಕೆಲಸ ಮಲ್ಪುನೇ ಉಲ್ಲೆ. ಯಾನ್ ಬಡಗಿಯಾದುಲ್ಲೆ ಪಂದು ಆತ್ಮನೇ ಪನ್ಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರು ಶಿವಬಾಬನ ಮುಖಾಂತರ ಎಂಕುಲು ದೇವತೆ ಆದುಲ್ಲ. ಆತ್ಮನೇ ಪತಿತ ಬಕ್ಕ ಪಾವನ ಆಪುಂಡು. ಇತ್ತೆ ಯಾನ್ ಆತ್ಮ ಪತಿತಾದುಲ್ಲೆ. ಐನೆರ್ದವರ ಶರೀರಲ ಪತಿತವಾದುಂಡು. ಇತ್ತೆ ಯಾನ್ ಆತ್ಮ ಪತಿತಾದುಲ್ಲೆ. ಐನೆರ್ದವರ ಶರೀರಲ ಪತಿತವಾದುಂಡು. ತುಕ್ಕು ಪತ್ತುದುಂಡು ಪಂಡ ಪಾಪ ಅಂಟುದುಂಡು. ಎಂಚ ತಮ್ಮ ಜೊತೆ ಪಾತೆರೊಂದು ಪಂಡ ಈ ರೂಪೊಡು ಪಾತೆರೊಂದು ಪಾತೆರೊಂದು ವಿಚಾರಸಾಗರ ಮಂಥನ ಮಲ್ತೊಂದುಪ್ಪೊಡು. ಐದು ಬೊಕ್ಕ ಇಂದುವೆ ಅಭ್ಯಾಸ ಆದ್ ಬುಡ್ಪುಂಡು. ಸರಿ ಓವು ಸರಿ ಓವು ಓವು ತಪ್ಪು ಪಂದು ನಿಕುಲು ಜೋಕುಲೆಗ್ ವಿಚಾರಸಾಗರ ಮಂಥನ ಮಲ್ಪೊಡು. ನಿಕ್ಲೆನ್ ಆತ್ಮ ನಿಶ್ಚಯ ಮಲ್ತೊನೊಡು. ಯಾನ್ ಬ್ರಾಹ್ಮಣ ಆದುಲ್ಲೆ. ಶರೀರದ ಮುಖಾಂತರ ಆತ್ಮನೇ ಲೆಪ್ಪುವೆರು. ಶರೀರನ್ ದಾಯೆಗ್ ಲೆಪ್ಪುಜೆರು. ಆತ್ಮಗು ತಿನ್ಪವೆರು. ಐರ್ದವರ ಆತ್ಮಲ ಎಂಚ ತಿನ್ಪುಂಡು. ಬ್ರಾಹ್ಮಣ ಶರೀರದ ಮುಖಾಂತರ ತಿನ್ಪುಂಡತ್ತೆ. ಪತಿನ ಆತ್ಮನು ಲೆಪ್ಪುವೆರಂದಿತ್ತಂಡ ಸ್ತ್ರೀ ತೆರಿವಲು. ಏರೆಗ್ ಸ್ತ್ರೀಟ ಪ್ರೀತಿ ಉಪ್ಪುಂಡು ಪಂದಿತ್ತಂಡ ಏಪ ಅಕಲ್ನ ಆತ್ಮನು ಲೆಪ್ಪುವೆರೋ ಅಪಗ ಅಕಲೆಗ್ ಎಂಚಿನ ಉಡುಗೊರೆನ್ ಕೊರ್ಪೆರು ಪಂದು ವಿಚಾರ ಮಲ್ಪೆರು. ಕುಡ ಅಕ್ಲೆಗ್ ಉಂಗುರನು ಬೊಕ್ಕ ಹಾರನು ಪಾಡುವೆರು. ಆತ್ಮನೇ ಬತ್ತುದುಪ್ಪುಂಡು. ಶರೀರ ಅಂತೂ ಬರ್ರೆ ಸಾಧ್ಯ ಇಜ್ಜಿ. ವಾಸ್ತವಡು ಒವ್ವೆ ಆತ್ಮ ಅಂತೂ ಬರ್ಪುಜಿ. ಇಂದು ಮಾತಲ ಆತ್ಮದ ನಿಗದಿ ಆದುಂಡು. ಇಂದು ಸಹ ಒಂಜಿ ನಾಟಕವಾದುಂಡು. ಇಂಚಿನಕುಲು ಬೈದೆರು. ಯಾನ್ ಅಕಲೆಗ್ ತಿನ್ಪವೆ ಪಂದು ಅಕುಲು ತೆರಿವೆರು. ಹಿರಿಯ ವ್ಯಕ್ತಿಲೆಗ್ ವಿಭ್ರಂಜನೆರ್ದ್ ತಿನ್ಪವೆರು. ಇಂದು ಸಹ ರೀತಿ ಪದ್ಧತಿಯಾದುಂಡು. ವಾಸ್ತವಡು ಬ್ರಾಹ್ಮಣರು ಒವ್ವೆ ನೌಕರಿನ್ ಮಲ್ಪೊಡುಂದಿಜ್ಜಿ. ಆಂಡ ಇತ್ತಿತ್ತೆ ಬಂಜಿದ ಬಡವುಗಾದ್ ಮಾತೆಲ್ಲ ಮಲ್ಪೆರು. ಇಜ್ಜಂದಿತ್ತಂಡ ಬ್ರಾಹ್ಮಣರು ಅಕಲೆನ್ ಮಸ್ತ್ ಶ್ರೇಷ್ಠರೆಂದು ತೆರುವೆರು. ಆಂಡ ಅಕುಲು ಕುಕವಂಶಾವಳಿ ಬ್ರಾಹ್ಮಣರಾದುಲ್ಲೆರು. ನಿಕುಲು ಮುಖವಂಶಾವಳಿ ಬ್ರಾಹ್ಮಣರಾದುಲ್ಲೆರು. ನಿಕುಲ್ನವು ಮಸ್ತ್ ಮಹಿಮೆ ಉಂಡು. ಎಂಕುಲು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ತೆರಿಯೊಂದ ಪಂದು ನಿಕುಲಿತ್ತೆ ತೆರಿಯೊಂದರು. ಒರಿ ಬಾಬನ ವಿನಃ ಬೇತೇರೆಗ್ಲ ಜ್ಞಾನಸಾಗರ ಪಂದು ಪನಿಯರ ಸಾಧ್ಯ ಇಜ್ಜಿ. ಏರೇನು ಮನುಷ್ಯರಿರ್ದು ದೇವತೆಯಾದ ಮಲ್ಪೆರೋ ಅಕಲೆಗ್ ಸಹ ಅವಶ್ಯವಾದ ಬಾಬನ ಜಕ್ಕೆಲು ಬೋಡು. ದಯಪಂಡ ಮೊಕುಲು ಮಾತಾ ಪಿತಾ ಆದುಲ್ಲೆರು. ಬಾಬಾ ನಿಕ್ಲೆನ್ ಬೇರ್ನ ಮುಖಾಂತರ ರಚನೆ ಮಲ್ಪೆರು. ಈ ಪಾತೆರನು ಬೇತೇರ್ಲ ತೆರಿಯೊಂದಿಜೆರು. ಪರಿಶ್ರಮ ಆಪುಂಡು. ಇಂದು ಏತ್ ವಿಚಿತ್ರವಾಯಿನ ಪಾತೆರ ಆದುಂಡು. ದಿನ ಪ್ರತಿದಿನ ನಿಕ್ಲೆಗ್ ಗುಹ್ಯ ರಹಸ್ಯನ್ ತೆರಿಪವೆ. ಈ ಜ್ಞಾನನು ಅಂತ್ಯ ಮುಟ್ಟಲ ಧಾರಣೆ ಮಲ್ಪೊಡು ಪಂದು ಬಾಬಾ ತೆರಿಪವೆರು. ಅಂತ್ಯಡು ಪೋದು ಕರ್ಮಾತೀತ ಸ್ಥಿತಿ ಆದುಪ್ಪುಂಡು. ಅಷ್ಟ ರತ್ನಲು ಪಾಸ್ ವಿತ್ ಆನರ್ ಆಪೆರು. ಎಂಚ ಮಿಲಿಟರಿ ಏರಾಂಡಲ ಶರೀರ ಬುಡಿಯೆರ್ದ್ ಅಕ್ಲೆಗ್ ಪೂರ್ಣ ಗೌರವನು ಕೊರ್ಪೆರು. ಮುಲ್ಪಲ ಸಹ ಕರ್ಮಾತೀತ ಆಪುನ ಸ್ಪರ್ಧೆ ಉಂಡು. ಇಂದೆಟ್ ಮಾತೆರ್ಲ ಪುರುಷಾರ್ಥನು ಮಲ್ತೊಂದುಲ್ಲೆರು. ಇಂದೆಟ್ ಏರು ಎಡ್ಡೆ ಬಾಬನ ನೆನಪು ಮಲ್ಪೆರೋ ಅಕ್ಲೆಗ್ ಪೂರ್ಣ ಗೌರವನು ಕೊರ್ಪೆರು. ಮುಲ್ಪಲ ಸಹ ಕರ್ಮಾತೀತ ಆಪುನ ಸ್ಪರ್ಧೆಯಾದುಂಡು. ಇಂದೆಟ್ ಮಾತೆರ್ಲ ಪುರುಷಾರ್ಥನು ಮಲ್ತೊಂದುಲ್ಲೆರ್. ಇಂದೆಟ್ ಏರ್ ಎಡ್ಡೆ ಬಾಬಾನ ನೆನಪು ಮಲ್ಪೆರೋ ಅಕುಲು ರುದ್ರಮಾಲೆಡ್ ಪೋಪೆರು. ಮಮ್ಮ ಬಾಬಾ ಅಂತೂ ಪ್ರಸಿದ್ಧವಾದುಲ್ಲೆರ್. ಐರ್ದ್ ಬೊಕ್ಕ ನಂಬರ್ ವಾರ್ ಉಲ್ಲೆರ್. ಏರ್ ಗೌರವ ಪೂರ್ಣವಾದ ಉತ್ತೀರ್ಣ ಆಪೆರ್ ಅಕಲೆಗ್ ಪೂರ್ಣ ಅಂಕುಲು ತಿಕ್ಕುಂಡು. ಅಕುಲು ಶಿಕ್ಷೆನ ಅನುಭವಿಸುಜೆರ್. ಅಕಲೆಗ್ ಮಸ್ತ್ ಮಾನ್ಯತೆ ಉಪ್ಪುಂಡು. ಏಪಲ ನವರತ್ನೋಲು ಪಂಡ್ದ್ ಗಾಯನ ಮಲ್ಪೆರು. ಅಷ್ಟ ರತ್ನೋಲತ್ತು ನಾಲೆತ್ತ ಜೋಡಿ ಆಪುಂಡು. ಬಾಕಿ ಮಧ್ಯಡು ಒರಿ ಬಾಬಾ ಉಲ್ಲೆರ್. ಮನುಷ್ಯರು ಇಂದೆತ ಅರ್ಥನು ತೆರಿಯೊಂದಿಜೆರ್. ಏರ್ ಎಂಚಿನನೇ ಸಲಹೆ ಕೊರಿಯೆರ್ ಅವ್ವೇ ರೀತಿ ಮಲ್ತು ಬಿಡ್ಪೆರು. ಜೈನೆರ್ ಏತೊಂಜಿ ಹಠನು ಕಲ್ಪವೆರ್. ತರೆತ ಕುಜಲ್ನ್ ದೆಪ್ಪುವೆರು. ಇಂದು ಅಂತೂ ಹಿಂಸೆಯಾಂಡು. ಈ ಸನ್ಯಾಸಿ ಅಂತೂ ದುಃಖ ಕೊರ್ಪುನಾದುಂಡು. ನಿಕುಲಂತೂ ಇಂದೆ ಇಂದು ಎಂಚಿನೆಲ್ಲ ಮಲ್ಪೊಡುಂದಿಜ್ಜಿ. ನಿಕುಲಿಗಂತೂ ಬಾಬಾ ಅವಕಾಶ ಕೊರ್ದು ನಿಕುಲೆರ್ದು ವಿಕಾರದ ಸನ್ಯಾಸನ ಮಲ್ಪವೆರು. ಈ ಜ್ಞಾನಲ ಸಹ ನಿಕುಲ್ನ ಬೇತೆ ಏರ್ಡಲ ಇಜ್ಜಿ. ಅವಶ್ಯವಾದ ನಿಕುಲು 84 ಜನ್ಮದ ಚಕ್ರನು ತಿರ್ಗವರು. ಇತ್ತೆ ಪಿರ ತಿರ್ಗದು ಪೋಪರು. ಐನೇರ್ದವರ ಏತ್ ಯೋಗಡುಪ್ಪೆರೋ ಆತ್ ಪವಿತ್ರ ಆದುಪ್ಪರು. ನೆನಪಿಡುತ್ತಿದ್ದು ಸರ್ವಿಸ್ ಮಲ್ತೊಂದಿತ್ತಂಡ ಅಕಲೆಗ್ ಹೆಚ್ಚಿನ ಫಲ ತಿಕ್ಕುಂಡು. ಪ್ರಿಯಾತಿ ಪ್ರಿಯ ಬಾಬಾ ಆದುಲ್ಲೆರು. ಅರೆರ್ದು 21 ಜನ್ಮಗಾದ ಸುಖದ ಆಸ್ತಿ ತಿಕ್ಕುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಕರ್ಮಾತೀತ ಆಯರೆ ಸ್ಪರ್ಧೆ ಮಲ್ಪೊಡಾಪುಂಡು. ಎಡ್ಡೆ ಫಲವನ್ನು ಪ್ರಾಪ್ತಿ ಮಲ್ತಂದ್ರೆ ನೆನೆಪುಡಿತದು ಸೇವೆ ಮಲ್ಪೊಡಾಪುಂಡು. ರಡ್ಡು ಸ್ವಚ್ಛ ಬುದ್ಧಿದಕ್ಲ ಸಂಘನು ಮಲ್ತದು ಸ್ವಚ್ಛ ಆದುಪ್ಪೊಡಾಪುಂಡು. ಬಾಬನ ಗುಣಕುಲೆನ್ ಸ್ವಯಂ ಧಾರಣೆ ಮಲ್ಪೊಡಾಪುಂಡು. ಸ್ವಯಂ ಏಪಲ ಸಹ ಸ್ಥಾಪಿತ ಮಲ್ತೊಂಡ ಬೆಳ್ಳಿ. ವರದಾನ ಇಚ್ಛಾ ಮಾತ್ರ ಅವಿದ್ಯದ ಸ್ಥಿತಿದ ಮುಖಾಂತರ ಮಾಸ್ಟರ್ ದಾತ ಆಪುನಂಚಿನ ಜ್ಞಾನಿತ್ವ ಆತ್ಮಭವ. ಏರು ಜ್ಞಾನಿತ್ವ ಆತ್ಮ ಪಂಡ ಬುದ್ಧಿವಂತರಾದುಲ್ಲೆರ್. ಅಕ್ಲೆಗ್ ಎಂಚಿನಲ ಇಷ್ಟೆಜ್ಜಂದನೆ ಮಾತಲ ತಿಕ್ಕುಂಡು. ಬೇಡುನಂಚಿನ ಅವಶ್ಯಕತೆ ಉಪ್ಪುಜಿ. ಏಪ ಸ್ವತಃ ಸರ್ವ ಪ್ರಾಪ್ತಿಲು ಆದು ಬಿಡ್ಪುಂಡು ಅಪಗ ಬೇಡುನ ಸಂಕಲ್ಪಲು ಸಹ ಲಕ್ಕ್ಯರ್ಲ ಸಾಧ್ಯ ಇಜ್ಜಿ. ಅಂಚಿನ ಜೋಕುಲು ಇಚ್ಛಾ ಮಾತ್ರ ಅವಿದ್ಯೆ ಆದು ಬಿಡ್ಪೆರು. ಇಂಚಿನ ಜ್ಞಾನಿತ್ವ ಆತ್ಮಲು ನಟ್ಟುನಂಚಿನ ಬದಲ್ಗ್ ದಾತ ಜೋಕುಲು ಮಾಸ್ಟರ್ ದಾತ ಆದು ಬಿಡ್ಪೆರು. ನಟ್ಟುನ ಪೂರ್ತಿಯಾದ ಬಿಡ್ಪುಂಡು. ಈತ್ ಮಲ್ಲ ಸ್ವಮಾನ ತಿಕ್ಕದು ಬಿಡ್ಪುಂಡು. ಓವು ನಾಮ್ ಮಾನ್ ಶಾನ್ನ ಇಚ್ಛೆಲ ಸಹ ಉಪ್ಪುಜಿ. ಸ್ಲೋಗನ್ ತಮ್ಮ ಮನಸ್ಸು ಬುದ್ಧಿ ಸಂಸ್ಕಾರದ ಮಿತ್ತು ಸಂಪೂರ್ಣ ರಾಜ್ಯ ಮಲ್ಪುನಂಚಿನ ಕುಲೇ ಸ್ವರಾಜ್ಯಾಧಿಕಾರಿಯಾದುಲ್ಲೆರ್. ಅಚ್ಚಾ ಓಂ ಶಾಂತಿ.